and in my YouTube channel all the ಶುಭ ದಿನ ಮಾತಿರಿಗ್ಲ ತೋಜೊಂದಿಲ್ಲೇನಾ ತೋಜೊಂದಿಜ್ಜೇನಾ ನಾನು ಇಲ್ಲಿ ಮಧ್ಯಾಹ್ನಕ್ಕೆ ಬೆಂದಿರ್ಸು ಪಾಡೋದಿಲ್ಲ ಫುಲ್ ಬರ್ಸ ಇನ್ನು ಮಧ್ಯಾಹ್ನ ದಾಯಿ ಪಂಡ ಇಂಗ್ಲೇ ಫಿಲ್ಮ್ ಉಂಡು ಸರ್ಕಸ್ ಮುಗಿದು ಪೋಂದಿಲ್ಲ ಈ ಮಾತಿರಿಗ್ಲ ರಜೆನೆ ಅಂತ ಮಕ್ಕಳೇ ಹನಿನಕ್ಲೆ ಮೂಜಿನ ಅಜ್ಜಿಂಚಿ ರಜೆನೆ ಖರ್ಚುಗ್ಲಂಗಿ ರಜೆ ಉಂಡು ಅಂಚ ಮಾತಿರ್ಲ ಸೇರಿದು ಫಿಲ್ಮ್ ಪೋಯ ಅಂತ ಅಂಡೆ ಒನ್ನ ತಕ್ಕ ಅಂಚ ಫಿದಾಡ್ದ ಒಯ್ತು ಪೋಪುನ ಒಯ್ತು ಪೋಪುನದಾದ നല്ല ಡಿಸೈಡ್ ಆಗ್ತಿದ್ವಿ ಒಂದು ರಿಕ್ಷಾ ಮುಗಿತು ಬೊಕ್ಕ ಬಸ್ ಇಟ್ಟು ಪೋಪುನು ಬಸ್ಸ ಬರೋನೆಂಡು ಅದೆಲ್ಲ ಒಂದು ಖುಷಿನೇ ಬಸ್ ಅಡ್ಲ ಸರ್ಕಸ್ ಅಂತ ಚೂರು ಬೆಂದಿಸ್ತು ಪಾಡ್ದು ಹುಡ್ಕೊಂಡು ಬಂದಾಗ ಲೇಟ್ ಅಲ್ಲ ಮಾಮಿಗೆ ನೀ ಹೊಡತ ಅಂತ ಚೂರು ಅದು ಬುಡ್ನ ನಾನು ಪಿದಾಡುವ ಇಂಟ್ಲು ಏನ ಲೇಟ್ ಆಂಡ್ ಆಲ್ರೆಡಿ ಒಂಜಿ ಕಾಲಕ್ಕೆ ಕೂದವಡು ನಾನು 10 ನಿಮಿಷ ಉಂಡು ಒಂಜಿ ಕಾಲಕ್ಕೆ 20 ನಿಮಿಷ ಉಂಡು ಒನಸ್ಸು ಡ್ರೆಸ್ ಪೂರ ಪಾಡ್ದ ಅವಡತ್ತೆ ಬೊಕ್ಕ ದಿಕ್ಕು ಅಂದಿಲ್ಲ ರೊಟ್ಟಿಲ ಬೊಕ್ಕ ಪದಂಗಿಲ್ಲ ತುರೆಲ್ಲ ಪಾಡ್ದು ಪಲ್ಯ ಮಲ್ತಿದ್ದೆ ಅಪ್ಪ ಪಿದಾಡು ಹೊಡ್ತೆ ಚೈನೆ ತಿನ್ನೋದಿಲ್ಲ ಬೊಕ್ಕ ಆ್ಯಕ್ಚುಲಿ ಅಂಕ ಸರ್ಕಸ್ ಟಿಕೆಟ್ ರಿಲೀಸ್ಗೂ ದುಂಬೆ ತೂಪಿನ ಚಾನ್ಸ್ ಇತ್ತೇನು ಆಮೇಲೆ ನನ್ನ ಫ್ರೆಂಡ್ 2,000 ಟಿಕೆಟ್ ಇಡುತ್ತಿದ್ದೆರಿಗೆ ಬಟ್ ಜೋಕ್ರು ಪೂರ ಇಪ್ಪನಾಗ ಆಪುತ್ತೆ 2 ಜನ ಪಾರ ಚಾರ್ಲ ಬಾಚು ಅನ್ನೆಲ್ಲ ಪೋಯ್ದು ಒಂಜಿ ಮಿಸ್ ಆಂಡ್ ಅಜ್ಜಿನ ಫಸ್ಟಿಗೆ ಹೆಂಕ್ಲೆ ಮೂವಿ ತೂತ್ವ ಮತ್ತು ಆಲ್ಮೋಸ್ಟ್ ಮಾತಿರಲ್ಲ ತೂದಾಗ್ತದೆ ಸರ್ಕಸ್ ಮೂವಿ ಎಡ್ಡೆ ಉಂಡು ಪಣ್ಣೋದಿಲ್ಲ ರಿವ್ಯೂ ಪೂರ ತೂಕ ಏನು ಸಾಪು ಓಕೆ ಶೋಕ್ ಆತನ ಪಲ್ಯ ನಾನು ಪದಂಗಿಲ್ಲ ತುರೆಲ್ಲ ಕಜಿಪ್ ಮಲ್ಪುಗ ಅಂದಿನಿ ಬಟ್ ಕರೆಂಟ್ ಇದ್ದಾನೆ ಅಂಚ ಅವು ಪಲ್ಯ ಮಲ್ತೆ ಶೋಕ್ ಆಗ್ತದೆ ಚಪಾತಿ ಕೂಡ ಲೈಕ್ ಅವು ಓಕೆ ಬೇಗ ಅಪ್ಪ ಪಿದಾಡ್ದು ಬಕ್ಕ ತಿಕ್ಕುವೆ ಸೆಕೆಂಡ್ ಟೈಮ್ ಸರ್ಕಸ್ ಆಧಾರ್ ಕಾರ್ಡ್ ಚೆನ್ನಾಗಿ ಬರೋದ್ಯಾ ಏಸಿಗೆಯಾ ಮಾಲ್ ಇಡತ್ತೆ ಮಾಲ್ ಇಡತ್ತೆ ಕೃಷ್ಣ ಟಿಶ್ಯೂ ಗೋಡೆ ತೂತ ಮೂಜಿ ವರ್ಷ ಕೃಷ್ಣ ಮೂಜಿ ವರ್ಷ ಯಾರು ಮಾಲಿಗೆ ಬರ್ತೀನಿ ಯಾಕಲ್ಲ ಫಸ್ಟ್ ಟೈಮ್ ಅಂತ ನಿಮ್ಗೆ ಫಸ್ಟ್ ಟೈಮ್ ಮಾಲು ಬೈಕ್ ಟಿಕೆಟ್ ಆಡು ವೆಯ್ಟ್ ಮಾಡ್ತಿದ್ದಿಲ್ಲ
ಶೋರ್ ನಿನ್ನೊಂದು ಕೇಂದ್ರಂಡು ಆನೊಂದು ಬಾರಂಜಿ ಎಲ್ಲೇ ಒಂತೊಂದಮ್ಮ ಚೈನ್ ಸಿಸ್ಟಮ್ ಅಂದು ಆ ಅಂಚಿನ ಚೈನ್ ಸಿಸ್ಟಮ್ ಅದು ಎನ್ನಂಚಿನ ಏತೋ ಕುಟುಂಬದಕ್ಕೂ ಬದುಕೊಂದು ಗೊತ್ತಿಲ್ಲ ಮಾತ ಕಂಪಿಲ್ಲ ಒಂಜೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಅಂತ ನನಗೆ ಇಲ್ಲ ಬರ್ಸ ಬರ್ತ ನಂಗೆ ಕೇಳಿದೆ ಇದೇ ಕೇಳಿದ ಈಗ ನಂಗೆ ಗೊಬ್ಬ ಉಂಟದೆ ಮನೆ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಅಂತ ಯಾಕೆ ಮಾಡ ಬರ್ಸ ಬರೋದು ಬಟ್ ಸ್ಟಿಲ್ ಹಿಂಗ ಬುಕ್ ಮೈ ಶೋತನಾಗ ಪುತ್ತೂರು ಆರೆಂಜ್ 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 ಬರೋದು ಕೋಡೆಲ್ಲ ಫುಲ್ ಇತ್ತು ಮುರಲ್ಲ ಫುಲ್ ಇತ್ತು ಖುಷಿ ಆಗ್ಬೋದು ಒಂಜಿ ಎಂಟೆ ತುಳು ಸಿನಿಮಾ ಬಂದಾಗ ನನಗೆ ತೂಪುರು ಮಾತ್ರ ಗೆಂದವನು ಮಾತ್ರ ರೆಕಾರ್ಡ್ ಕ್ರಿಯೇಟ್ ಮಲ್ಪುನಡ ಮಟ್ಟ ನಿಲ್ಲಿ ಗೆಂದವರ ಪ್ರತಿ ಒಳ್ಳೆ ಆಧಾರ ನಾರ್ಮಲ್ ತುಳು ಸಿನಿಮಾ ಅಂತಿದ್ದಾರೆ ಮಲ್ಲ ಗ್ರೇಟ್ ಸಿನಿಮಾದಲ್ಲ ಮಂದಿ ಎಂಟೆ ಸಬ್ಜೆಕ್ಟ್ ಉಪ್ಪು ಒಂಚೂರು ಕಾಮಿಡಿ ಒಂಚೂರು ಫ್ಯಾಮಿಲಿ ಇದ್ದ ಸಬ್ಜೆಕ್ಟ್ ಬಂದು ನಂಗೆ ಸಿನಿಮಾ ಅಂದ ಐನ್ ಒಂದು ಆರ್ಡಿನರಿ ಸಿನಿಮಾ ನಿಕ್ಲು ಎಕ್ಸ್ಟ್ರಾರ್ಡಿನರಿ ಅದು ಹಿಟ್ ಮಂದು ಕೊರಿಯಾರು ನಂಗೆ ಅವೇ ಧೈರ್ಯ ನಮ್ಮ ಪ್ರೊಡ್ಯೂಸರ್ ನಂಗೆ ಕೆಲವರಿಗೆ ದಾಗ ಧೈರ್ಯ ಮಾರ ಐತಿ ಹೆಂಗ ಕೋಟಿ ಬಿತ್ತಬಾರ್ದು 1.5 ಕೋಟಿ ಬಜೆಟ್ ಸಿನಿಮಾ ಅಲ್ಲ ಅವಾಗ ಪ್ರೊಡ್ಯೂಸರ್ ಡೀಸೆಲ್ ಬಾಟಿ ಯಾವ್ದ ಪ್ರೊಡ್ಯೂಸರ್ ನನ್ ಕೆಲವರು ಆ ಧೈರ್ಯ ಮಾರ ಇದು ಮಲ್ಲ ಬಜೆಟ್ ಫುಲ್ ಪಾಡ್ರ ಅದೇ ನಂಗೆ OTT ರೈಟ್ ಇದ್ದಿ TV ರೈಟ್ಸ್ ಇದ್ದಿ ಅವಾಗ ನಮ್ಮ ಎನ್ನೊಂದು ಧೈರ್ಯ ಒಪ್ಪು ಇದೊಂದು ಎಡ್ಡೆ ಸಿನಿಮಾ ಬಂತನ ತುಳು ಭಾಷೆ ಮುಗಿ ಅಂಬ ಮಾತಾಡೋ ಬಂದು ಸಿನಿಮಾ ಸೂಪರ್ ಎಂದವರಂದು ఆయన వరాత్ రెడ్ రెడ్ సల నీకు ప్రూవ్ అవుతో జాదర్ గిరిగిట్ ఇట్లా సర్కస్ ఇట్లా థ్యాంక్ యూ సో మచ్ అండ్ పుత్తూరు ఇంకవే కంటే పుత్తూరు ಬರ್ತ ಬರೋದಿಲ್ಲ ಐತೆ ನಾನು ಬರ್ತ ಬರ್ತನ ನೀನು ಬರ್ಸದಲಾಗೆ ಜನಗಳು ಬರೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎದುರಾದೆ ನಾನು ಥ್ಯಾಂಕ್ ಆದೆ ಬೆದರಲ್ಲ ಥ್ಯಾಂಕ್ಸ್ ಪನ್ಕ ಅಂದ್ರೆ ಇಡೀ ಫ್ಯಾಮಿಲಿ ಸಮೇತ ಬಂದಿದ್ದಾರೆ ಒಂಜಿ ಇದ 2 ಲಕ್ಷದ ಮಿತ್ತ ಜನ ತೂದಾಂಡ್ ಆಂಡ್ರ ನಮ್ಮ ತುಳು ಭಾಷೆದಾಗಲು ಸುಮಾರು ಲಕ್ಷ ಜನ ಉಳ್ಳ ನಮ್ಮ ಅಂಚ ಪ್ರಾಣ ತೂಂದ್ರೆ ಸುಮಾರು ಜನ ಒಪ್ಪಾರು ಅಂಚ ரெண்டு சார் 20 கிளாஸ் பண்ணுங்க ಅದಕ್ಕೆ ಎಕ್ಸೆಪ್ಷನ್ ಆ ನಡ್ಸನ ತೋಂದಿಲ್ಲರಿಗೆ ಕೆಲವರು 2-3 ಸಲ ಬಂದು ತೋಂದಿಲ್ಲರು ಕೆಲವರು ತೋಂದಿನಾಗಲು ಒಪ್ಪಾರು ಏನ ರಿಕ್ವೆಸ್ಟ್ ಆದ ನೈಟ್ ನಮ್ಮ ಟೀಮ್ ಸಿಸ್ಟಮ್ ಹಾಕೊಂಡತೆ ರಡ್ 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 ನಿಕ್ಲೋ ಮಿನಿಮಮ್ ನಿಕ್ಲೋ ಸರ್ಕಲ್ ಯಾರು ತೂದಿచ్చినాడ ವಾ ಅಸಲ ಕಟ್ಟಿದ್ದೀನಿ ಮಾತ್ರ ನಿಕ್ಲೋ ಸರ್ಕಲ್ ಮಿನಿಮಮ್ 2 ರೌಂಡ್ ತೋಂದಿನಾಗಲಿಗೆ ಪಿಕ್ಚರ್ ಇಂಚೋಂಡು ಯಾನೆ ಎಟ್ಟೊಂಡಿಂದ ಬಂದ ನಿಕ್ಲೋ ಹೆಂಗಿನ ಫೀಲ್ ಆಡು ಅದು ಎಡ್ಡಿನ ಹಾಕ್ತೀನಿ ಎಮ್ಮೆ ಥ್ಯಾಂಕ್ ಯು ಸೋ ಮಚ್ ಬೆದರಾಲಜಿ ಸಹಿತ ಮುಗಿದ್ರಿ ನೋಡು ಸೊ ಅಕೇರಿಗಾದ್ರೆ ಪಿಕ್ಚರ್ ಎಂಚೊಂಡು ಪ್ರತಿ ನಮ್ಮ ಥಿಯೇಟರ್ ಲ ಬದುಕೆ ಮಾತ್ರ ಎನರ್ಜಿ ತಿಳಿದು ಬಚ್ಚದು ಕಾರಣ ಎಂಜೇತ ಗಿಡ ಮಂಜು ಸೌಂಡ್ ಮಾತ ಜೋರು ನೆರವೇತನ ನೆರವೇರಿಸು ಜೋರು ವಾವ್ ಕಣ್ಣು ನೀರು ಬರಲಾಗ ತಿಳಿತಾರೆ ಥ್ಯಾಂಕ್ ಮನ ಕಾಂಪ್ಲಿಮೆಂಟ್ ಇಜ್ಜಿ ಓಕೆ ಹೇಳ್ತಾರೆ ಅದೇ ಥ್ಯಾಂಕ್ ಯು ಎಂಗ ಉದ್ದೇಶನ ಆಗ್ತದೆ ಇದು ತುಳು ಸಿನಿಮಾ ಕೆಲವರು ಬಂದ್ಬೇರು ನೀವು ಕಾಮಿಡಿಯೋ ಮಲ್ಪೋರ್ ಮಾರ ಅದು ಎಂಗ್ಲ ಉದ್ದೇಶದ ಅದು ನಿಕ್ಲಿಗೆ ತೋ ಟೆನ್ಷನ್ ಉಪ್ಪುಂಡು ಲೈಫ್ ನಂಗ್ಲ ಟೆನ್ಷನ್ ಉಪ್ಪುಂಡು ನಿಕ್ಲು 2 ಗಂಟೆ ಫ್ಯಾಮಿಲಿ ಸಮೇತ ಬರೋದಿಲ್ಲರು ಬಂದಾಗ ಒಂದು ಬೋಧನೆ ಮಲ್ತಾರೆ ಅಪ್ಪು ಒಂದು ಎಂಜಾಯ್ ಮಲ್ತಾರೆ ಅಂತ ಸೊ ಡೆಫಿನೆಟ್ಲಿ ಬೇರೆ ಬೇರೆ ತರದ ಸಿನಿಮಾ ಮಲ್ಪುಕನಮ್ಮ ಆಡ ಫಸ್ಟ್ ಒಂದು ಎಡಿಟೆಡ್ ಸಿನಿಮಾ ಬರೋಣದೆ ಸುಮಾರು 2 ವರ್ಷ ಒಂಜಿ ಸಿನಿಮಾ ಮಾತ್ರ ಹಿಟ್ ಆಗೊಂಡು 2016 ಗಿರಿಗಿಟ್ 2021 ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ 2023 ಸರ್ಕಸ್ ಪಂಚಾಯತ್ ಒಂದು ರೆಗ್ಯುಲರ್ ಹಿಟ್ ಆದಾಗ 3 ಚೇಂಜಸ್ ಮಸ್ತ್ ಬರ್ರೆ ಯಾವ ಬಟ್ ನಲ್ಲ ಪಾತ್ರ ನೀವು ಬಂದ್ಬಾರು ಎಂತ ಬಿದ್ದಾಡು ಆಮೇಲೆ 3, 2, 1 ಎಂಜಾಯ್ ಕरून ಕೇಳ ಅವಾಗ ಎಡ್ಡೆ ಎತ್ತು ನಾನು ಒಂಚೂರು ಸೌಂಡ್ ಮತ ಮಾಡ್ಬೇಡ ಬುತ್ತದ ಸೌಂಡ್ ಉಪ್ಪಿಡ್ಲ ಮಟ್ಟಕ್ಕೆ ನೋಡು ಬರ್ಸದ ನಡುವಿಡ್ಲ ಆವಿಗೆ ಯಾರು ಫುಲ್ ಹೆಣ್ಣು ಮಾಡಿ ಗೋಪುರ ಉಂಟಲ್ಲ ಓಕೆ 3, 2, 1 ಎಂಜಾಯ್ ನನಗೆ ಸೌಂಡ್ ಗೊತ್ತಾಗ್ಬಿಟ್ಟು ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ವಿದಾತಿ ಥ್ಯಾಂಕ್ ಯು ಲವ್ ಯು इंग्लैंड सर्कस में हीरो रूपेश शेट्टी मस्त लगती ಮಸ್ತ್ ಖುಷಿ ಆಗ್ಬಿಡು ಅಂಡ್ ನಿಕ್ಲ ಸಿನಿಮಾದ ದೀಪ್ ಪ್ರೋತ್ಸಾಹ ಅಂತಂದ್ರೆ ಬರ್ಸ ಬರ್ತಂಡಲ್ಲ ಸಿನಿಮಾಗೆ ಬರ್ಸದಲ್ಲಿಗೆ ಜನ ಬರೋದಿದ್ದಾರೆ ಅಂಡ್ ನಿಮ್ಮ ಯೂಟ್ಯೂಬ್ ಚಾನಲ್ ಆಲ್ ದ ಬೆಸ್ಟ್ ಎಡ್ಡ ಮಾಡೆ ಮಾತಾಡಲ್ಲ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಹಿಂಗೆ ತರ್ತೀನಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಎಂಜಾಯ್ ಮಾಡ್ತೀನಿ ಥ್ಯಾಂಕ್ ಯು ಹಾಯ್ ಎಂಗ್ಲೆ ಎಕ್ಸ್ಪೆಕ್ಟೇ ಮಲ್ತಿಜ್ಜಾಂಡು ರೂಪೇಶ್ ಶೆಟ್ಟಿ ಅಲ್ಪ ಬರ್ಪೇರದು ಸಡನ್ ಅದು ಬರ್ತಾರೆ ಎಂಗ್ಲವ್ರು ಏರಿಯರುಂದೆನ್ಯ ಬಟ್ ಲಾಸ್ಟ್ಗೆ ಅರ್ಡ ಇಂಕ ಪಾತಿರ್ನಗುಂಡೈತೆ ಹಾರ್ಟೆಡ್ ಬಟರ್ಫ್ಲೈ ಲೆಕ್ಕ ಫೀಲ್ ಆವೊಂದಿತ್ತಂದ್ರೆ ಬೋಡಿಗೆ ನರ್ವಸ್ನೆಸ್ ಬಟ್ ಫೈನಲಿ ಪಾತಿರಿ ಮಸ್ತ್ ಖುಷಿ ಆಂಡು ನಿಜವಾದ ಮಸ್ತ್ ಎಡ್ಡೆ ಪಾತಿರಿ ರಾವೆ
ಕೆಲವು ಚೂರು ಫೇಮಸ್ ಆಗಿ ಕೂಡಲೇ ಒಂಥರ ಗತ್ತು ಪೂರ ಇಪ್ಪುನು ಅಂಚ ಪೂರ ದಾಲಜಿ ಮಾತಾಡಲ್ಲ ಮಿಂಗಲ ಅದೆಲ್ಲ ಆಯ್ಕೆ ಪಾತಿರೀರು ಅವೇ ಒಂಜಿ ಪ್ಲಸ್ ಪಾಯಿಂಟ್ ಒನೊಲಿ ಈ ಫಿಲ್ಮ್ದ ಸಕ್ಸಸ್ಗ್ಲ ಏಪಲ ನಮ್ಮ ಕುಡೋರಿಯ ಕನೆಕ್ಟ್ ಆಂಡ ಅಕ್ಲನ ಅಲ್ಪ ಪೋದು ನಮ್ಮ ಫೀಲಿಂಗ್ಸ್ ಪೂರ ಪನೋಂಡ ಅಕ್ಲನ ಖುಷಿಟ್ಟು ನಮ್ಮಲ್ಲ ಸೇರಣ ಉಂಡತೆ ಅಪ್ಪಾಗ ಏಪಲ ಹಿಟ್ ಆಪುಂಡು ಸೊ ಅಂಚದೆ ಯಾರನ್ನ ಸರ್ಕಸ್ ಮೂವಿಲ ಹಿಟ್ ಆವೊಂದುಂಡು ಸೊ ನಮಕ್ಕಂತ ಬರ್ಸದ ನಡುಟು ಪೋಯಿನ ಇಟ್ಲ ಖುಷಿ ಆಂಡ್ ಇಂಚನೆ ಸರ್ಕಸ್ ಮೂವಿ 100 days ಆವೊಂದುಂಡು ಅಂಚನೆ 300 days ಕರಿಯಡು 350 daysಲ ಪಾಡಂದೇನಿಗ ಒಂದು ವರ್ಷ ಆಪುಂಡು ಕನ್ನಡ ಫಿಲ್ಮ್ ಅಂಚನೆ ತುಳು ಫಿಲ್ಮ್ ಇಡ್ಲ ಎಡ್ಡೆ ಕತೆ ಎಡ್ಡೆ ಸ್ಟೋರಿ ಪೂರ ಇತ್ತಂಡ ಖಂಡಿತ ತುಳುವೆರ್ನಕ್ಲ ಮೂವಿ ತೂಪೆರೆ ಸೊ ಐಕ್ ಸರ್ಕಸ್ ಮೂವಿಲ ಒಂಜಿ ಉದಾಹರಣೆ ಅಂದೆ ಪನೊಲಿ ಮಸ್ತ್ ಇಷ್ಟ ನಿಕ್ಲೆಗ್ಲ ಮೂವಿ ನಿಕ್ಲೆ ತೂವನಕ್ಲೆ ಬೇಗ ಪುತ್ತುಲೆ ಮಸ್ತ್ ಎಡ್ಡುಂಡು ತೆಲ್ತು ಬಂಜಿ ಬೇನೆ ಆಪುಂಡು ಸೊ ಒಂಥರ ಮೈಂಡ್ ಫ್ರೆಶ್ ಆಪುಂಡು ಓಕೆ ನಾನು ನೆಕ್ಸ್ಟ್ ದಾದ ಪೂರ ಆಪುಂಡು ತೂಕ ಬಲ್ಲೆ ಅಂಚನೆ ನಿಕ್ಲ ರೂಪೇಶ್ ಶೆಟ್ಟಿನ ಮೀಟ್ ಆಯರ ಅಂತ ಕಮೆಂಟ್ ಮಾಡ್ತು ಬಲ್ಲೆ ಖುಷಿ ಅಂದ ಅದಕ್ಕೆ ಕಾಮಿಡಿ ಬಲಿಷ್ಟ ಬಟ್ ಲಾಯ್ಕ್ ಇತ್ತು ನೋಡಿ ಎಂಟ್ಲ ಮಸ್ತ್ ಇಷ್ಟ ಅಂಡ್ ಎಂಗೆ ರೂಪೇಶ್ ಶೆಟ್ಟಿ ದಿಕ್ಕಿರ್ತಾವೆ ಮಸ್ತ್ ಖುಷಿ ಅಂಡ ನನಗೆ ಇಷ್ಟ ಅಂಡ ಮೂವಿ ಬೇಡಗೇನೆ ಎಂಚಿತ್ತಿಂಗೆ ಫಿಲ್ಮು ಹಾಕಿರ್ತಾರ ಕಾಮಿಡಿಲ ಇತ್ತಂಡು ಸ್ಟೋರಿಲ ಇತ್ತಂಡು ಎಮೋಷನಲ್ ಪೂರ ಇತ್ತಂಡು ಅಷ್ಟು ಲಾಯ್ಕ್ ಉಂಟು ತೂವಲ್ಲಿ ತೆಲ್ತು ಬಂದು ಮಸ್ತ್ ಖುಷಿ ಅಂಡು ಈ ಸಲ ಹೀರೋಗಳ ಚೂರು ಸ್ಟೋರಿ ಪೂರ ಉಂಡು ಇದನ್ನ ತುಳು ಮೂವಿ ಕಾಮಿಡಿ ಪನ್ಪೇರತ್ತೆ ಬಟ್ ಈ ಸಲ ಮಸ್ತ್ ಪೊರ್ಲು ಉಂಡು ಟೂವಲ್ಲಿ ಮಾತಾಡಿಲ್ಲ ಮೂವಿ ಸೂಪರ್ ಹಿಟ್ ಮೂವಿ ಬೋರ್ಡಿಗೆ ಬಲ್ಲದೆ ಕೃಷ್ಣ ಪ್ಲಸ್ ಶಾಪಿಂಗ್ 2 ಜನ ಊರುಳ್ಳೇರಿ ಅನ್ಗುಳ್ನಾಡು ಸೆಲೆಕ್ಷನ್ ಇದ್ದೆ ಉಂಡು 50% ಆಫರ್ ಉಂಡು ಡ್ರೆಸ್ ತೊಂಡೆ 50% ಆಫರ್ ಉಂಡು 1099 500 599 ಅಪ್ಪನಿಗೆ ಶೋಕ್ತೋಜು ಶೋಕುಂಡು ನನಗೆ ಶೋಕ್ತೋಜು ಪಾಕೆಟ್ ಉಂಡು ಕೈ ಇಂಚ ಫ್ರಿಲ್ ಉಂಡು ಅವಳು ಬ್ಯಾಗ್ ಅದೊಂದು ಶಾಪಿಂಗ್ ಪೂರ ಒಂದು ಲೆಕ್ಕ ಹೋಯ್ದು 2,000 ಕತ್ತೆ ಅಗ್ಲ ಅಪ್ರೂಪ್ ಭಗವತ್ ಅಂಚ ಅಪ್ರೂಪ ಬರ್ತಾರೆ ಅಂದ್ರೆ ಒಂದು ಶಾಪಿಂಗ್ ಶಾಪಿಂಗ್ ಹರೇ ಕೃಷ್ಣ ಇಲ್ಲಾಗ ಬರ್ತಾ ಇನ್ನ ಚಾರ್ಜ್ ಖಾಲಿ ಆದಿತ್ತಿನ ಪವರ್ ಬ್ಯಾಂಕ್ ಇತ್ತು ಅಂಡೆ ಪತ್ತ ಹೋಯ್ಜಿ ಮಸ್ತ್ ಖುಷಿ ಆಗ್ತದೆ ರೂಪಾಯಿ ಶೆಟ್ಟಿಲ್ಲ ದಿಕ್ಕಿರತ್ತೆ ಅಂಚ ಬತ್ತದು ಇಂಕು ಮೇಲೆ ಬೇಲೆನೆ ಫುಲ್ ಸಿಂಕ್ ಬ್ಲಾಕ್ ಅದು ಕೂಡ ನೀರು ಪತ್ತದು ಫುಲ್ಲು ಎದುರು ಸಿಟ್ಔಟ್ ನೀರು ಅಂಚನೆ ಉಂಡು ಎಲ್ಲ ಅಡಿಪೊಡತ್ತೆ ಮುಖಾನಿಕ್ಲೆ ಇವರ ರಪ್ಪ ಅದು ಪೂರ ಶಾಪಿಂಗ್ ಮಲ್ತಾ ಅಂದು ತೋಜವ ಆ್ಯಕ್ಚುಲಿ ಎಂಗ್ಲಿ ಶಾಪಿಂಗ್ ಪಯರ್ ಇಜ್ಜಾಣ ಅಡಿಗೆ ಬಟ್ ಮಾಲ್ಗೆ ಫಸ್ಟ್ ಟೈಮ್ ಮತ್ತೆ ಪೋಯಿನದ ಅದು ಪೂರ ಉಂಡು ತೂಕ ಮ್ಯಾಕ್ಸ್ ದಕ್ಲ ರಿಲಯನ್ಸ್ ಪೂರ ಇತ್ತನದ ಪೋಯಿದ್ದು ಪ್ರಿಯಕ್ಕ ಪಂಡೆ ಪೋದು ಬರ್ಕ ಅಂದು ಎಂಗ್ಲಿ ನನಗೆ ಆಫರ್ಲ ಇತ್ತಂಡೆ ಸೊ ಅಂಚದ ಡ್ರೆಸ್ ತೆಪ್ಪಂದು ಮನ ಸೈಜ್ 50% ಆಫರ್ ಟಾಪ್ಸ್ ಪೂರ 1000 ದೈಕ್ 500 1050 ದೈಕ್ 800 ಅಂಚ ಪೂರ ಇತ್ತಂಡು ಹನಿ ನಕ್ಲ ಟೀ ಶರ್ಟ್ ಪೂರ ಸೊ ಫಸ್ಟ್ ನಿಜ ಹನಿ ಒಂಜಿ ಟೀ ಶರ್ಟ್ ಇತ್ತುಂಡಲು ಮಸ್ತ್ ಕಾಸು ಪತಂ ಪೋತುಂಡ ಪಂಡ ಮಸ್ತ್ ಅತ್ತಂತ ಜಾಸ್ತಿ ಕಾಸು ಪತಂ ಹೋತುನ ಲೈಕ್ ಶಾಪಿಂಗ್ ಮಲ್ಲಿ ಡ್ರೆಸ್ ಪೂರ ಕಡಿಮೆ ಗಿತ್ತಂಡು ಬಟ್ ಅದು ಮಲ್ಪರೆ ಅಂಚ ಮಾಲೆ ಪೂರ ಪೊಪ್ಪನ ಅಂತ ಕೈಟ್ ಕಾಸು ಬೋಡು ಇನ್ನು ಲೆಕ್ಕದ ಅಂಡ ಅಂಚ ಜಾಸ್ತಿ ದೇತೊಂಜಿ ಒಂಜಿ 4 ಮಾತ್ರ ಕೃಷ್ಣಗೊಂಜಿ ಹನಿಗಿರಡು ಒಂಜಿ ಈ ಆತ ಲೂಸ್ ಡ್ರೆಸ್ ಆ ಲೆಕ್ಕಡ್ ಬಂದ ಬತ್ತ ಎಕಡೆ ಪಂಡಲ್ಲ ಮೇಂಕ್ ಲೂಸ್ ಟಿ ಶರ್ಟ್ ಎತ್ಕೊರ್ಲ ಒಂದು ಶೋಕುಂಡು ನೆಟ್ ಮಾತ್ರ ದಿಕ್ಲೆ ಚೂರು ಲೈಟ್ ಕಲರ್ ತೋಜನ ಒಂಚೂರು ಡಾರ್ಕ್ ಕಲರ್ ಉಂಡವು ಒಂಥರ ಗ್ರೀನ್ ಕಲರ್ ಶೋಕುಂಡು 499 ಆಫರ್ ಕಡಿಮೆ ದಿಕ್ಕಿನಿ ಆತ ಏತುಂಡು ಲೈಟ್ ಆಫರ್ ಕಡಿಮೆ ತಿಕ್ಕಿದೆ ಸಮಥಿಂಗ್ ಕಡಿಮೆ ಕುಡೊಂಚು ಪಿಂಕ್ ಚಡ್ಡಿಜ್ಜ ಚಡ್ಡಿಜ್ಜ ಆತ ಚಡ್ಡಿಂಡು
ಕೃಷ್ಣಾಗ ಒಂದೇ ಡ್ರೆಸ್ ತೆತ್ತೊಂದು ನಂಗೆ ಬೇಜಾರಿಗೆ. ಕೃಷ್ಣ ಶೇಮ್ ಕೃಷ್ಣ ಶೇಮ್ 800 ರೂಪಾಯಿ ಅದಾನ ರಡ್ಡಿಕ್ ಮುಂದಕ್ಕದಿತ್ತಲ್ಲ ಹನಿ ಕಾಣತ್ತದು. ದೀತನ ಇಂಚನ ನೀಂಡ ಹಾಕೊಂಡು ಸ್ಮಾಲ್ ಡ್ರೆಸ್ ಪೂರ 11 ರೂಪಾಯಿ. ನೆಟ್ ಡಾರ್ಕ್ ತೋಜುನು ಪಿಂಕ್ ಇತ್ತಿಟ್ಟು ಪಿಂಕ್ ಡಾರ್ಕ್ ಇಜ್ಜಿ ಲೈಟ್ ಪಿಂಕ್ ಇಪ್ಪುನು ಒಂದುಲೆ ಆನಂದ್ ಬೊಡ್ಚಿ ಪಂಡ ಆಲೆಗೆ ಬೋಡಿಗೆ ಆಲೆಗೆ ಇಂಚಿನ ಲೂಸ್ 11 ಲೂಸ್ ಟೀ ಶರ್ಟ್ ಎತ್ತೊಂಡಲ್ಲ ರೆಡ್ ಮೊಕ ಕೃಷ್ಣನ ಡ್ರೆಸ್ ಕೃಷ್ಣ ತೋಜಲೆ ಇರ್ಲ ಪಾಡ್ದು ತೋಜವರ 199 ಕೃಷ್ಣಗುಂಡತೆ ఆయన ಏಜ್ದ ಟೀ ಶರ್ಟ್ ಆಪುಚಾಯ್ದು ఆయన 1 ವರ್ಷ ತಿರ್ತದ ಟೀ ಶರ್ಟ್ ಯಾವುದು. ಅಯ್ಯೋ ದೇವರೇ ಆಡ್ಪಟ ಫಣ್ಣ ಉಂಡತ್ತ ಪೂರ ಸರಿ ಮಲ್ತ ఆయన ಡ್ರೆಸ್ ಪಾಡ್ನಿತ್ತ ಮಲ್ಪ ಮಸ್ತಿರ್ಲಿ. ಅವು ಒಂಥರ ಲೈಟ್ ಬ್ಲೂ ಕಲರ್. ಕೃಷ್ಣ ಟೀ ಶರ್ಟ್ ಶೋಕೊಂಡು ಅಲ್ಲ ಕೃಷ್ಣನ ಬರ್ಡೇ 14th ಆಫರ್ ಇತ್ತು 149 ಕೃಷ್ಣನಿಗೆ ಹ್ಯಾಪಿ 3 ವರ್ಷದನ 5 ವರ್ಷದ ಅಪ್ಪಜಿ 3 ವರ್ಷದ ಟೀ ಶರ್ಟ್ 5 ವರ್ಷದ ನನಗೆ 3 ವರ್ಷದ ಜೋಕುಲಂಗಿ ನೆಕ್ಸ್ಟ್ 10 ಅದು ಈ ಡ್ರೆಸ್ ತೊಂಡೆ ಎಂಡ ಫ್ರಿಲ್ ಬತ್ತನ ಕೈ ತೆಚ್ಚಂಡಿ ಡ್ರೆಸ್ ಅಂಚ ಮುಂದೆ ತೊಂಡೆ ದೊಡ್ಡ ಮಲಗ್ದೆ ತಂದಿರಿ ಶೋಪ್ ಉಂಡು ಆ ಮಂಚ ಇದು ಬತ್ತಿ ಏನು ಮಿತ್ತಿರ್ತಿರ್ತದೆ. ನೆಕ್ಸ್ಟ್ 999 ಮಂಡೆ 1089 ಹೆಂಗೆ 500 ತಿಕ್ಕೊಂಡು ಆಫರ್ ಇತ್ತು ಹೆಂಗೆ ಒಂದು ಕೈ ಪೂರ ಇಷ್ಟ ಬಟ್ ಚೂರು ಫಿಟ್ಟಿಂಗ್ ಮಾಡ್ಕೊಡು ಬಟ್ ಓಕೆ ಶೋಪ್ ಉಂಟು ಲೈಟ್ ಒಂಥರ ಪಿಂಕ್ ತೀರ್ಥದಲ್ಲಿ ಇಂಚೊಂದು ಡಿಸೈನ್ ನೆಟ್ ಕಲರ್ ಚೂರು ನೆಟ್ ಲೈಟ್ ತೋಚೊಂದು ಇಷ್ಟ ಅಂಡ ಫಿಲ್ಮು ಇಷ್ಟ ಅಂಡ ಫಿಲ್ಮು ನಾದ ಇಷ್ಟ ಅಂಡ ಫಿಲ್ಮುಡು ಹೂ ಇಷ್ಟ ದಾದ ಒಂಚೂರು ಚಲ್ತೊಂಡೆ ಓಕೆ ಅಪ್ಪಂಡ ಇನ್ನಿತ್ತವಲ್ಲ ಅದನ್ನಿಡೆಗೆ ಮುಗಿಪ್ಪ ನೆಕ್ಸ್ಟ್ ವ್ಲಾಗ್ ಚಡ್ಡಿ ಹತ್ತು ಪ್ಲಾಂಟ್ ಮಾರೆ ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕ 10 ಗಂಟೆ ಮಾತಾರಲ್ಲ ಖುಷಿ ಆದಿತ್ತು ಮಾತಾರೆಲ್ಲ ಖುಷಿ ಲೇಜ ಇರೋದು ಕೃಷ್ಣ ಹರೇ ಬೋಲ್ ಮಾತಾರೆಲ್ಲ